ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೋಲ್ಲಾರು ಮಾತಿರಲಿ ನಾನು ಹುಷಾರುಳ್ಳೆ. ಮತ್ತೊಂದಕ್ಕ ಬ್ಲಾಗಿಂಗ್ ಸ್ಟಾರ್ಟ್ ಮಾಡ್ತದ್ದು ಉಳ್ಳೆ. ಈತ್ನೆಟ ಫುಲ್ ಬ್ಯುಸಿ ಇತ್ತೆ, ಕಸ್ಟಮರ್ ಬರೋದಿತ್ತಿರು ಬುಕ್ ಅಡಿತದ್ದು ದೀಪದಿ ದೌಪುರನಿಗೆ ಗೊತ್ತುಂಡು. ಮಾತನಿಕಲ್ದ ಪಂತಿದ ಆಯ್ತು ಮಾತು ಕೆಲಸ ಉಂಡು ಅಂಗಡಿ ಬುಲ್ಪುಗೊಂದು ಪುಪ್ಪ ಇಜ್ಜೆರಿನಿ ಪುಪ್ಪ ಕುಡ್ಲಾ ಪೋತೀರು ಅಂಚ ಮೂಲಿ ಯಾನೆ ಬುಲ್ಪುರ್ದೊಕ್ಕ ದೈತ ಅಂದು ಪಂಡ ನಾನೊಂತೆ ಕೆಲಸ ಇತ್ತೇನೆ. ದೈತ ಅಂದು ಪಂಡ ಚೂರು ಸಾಮಾನು ಪೂರ ಬತ್ತೀನಿ ಮತ್ತು ಸೆಟ್ ಮಂತ್ ದೀಡುಡು ದೀಡ್ಗ ಬಲೆ ಅಂದೆ ಬುಲ್ಪುರ್ದೊಕ್ಕ ಟಾರ್ಗೆಟ್ ದೀದು 2 ಲೀಟರ್ದ ನೀರು ಬಾಟ್ಲ್ ಈತ ಬರಿತಾನೆ ಪರಂದೆಲ್ಲೆ ನೀರು ಪರಡು ಪರ್ನ ತೆಡ್ಡೆ ಒಂಜಿ ಲೈಟ್ ತುಲೆ ಹೊಸತ್ತು ಬರ್ತೇನೆ 130 ರೂಪಾಯಿ. ಎಲ್ಲ ಲೈಟ್ ಮೊಬೈಲ್ದ ಚಾರ್ಜರ್ ಉಂಡು ದೈಟ್ ಚಾರ್ಜ್ ಇದ್ದೀರಾಪುಂಡು ಸೋಕು ಪೊತ್ತುಂಡು ಮಾತ್ರ ಒಂದು ಇಜ್ಜೆ ಇಂಚಿನ ಅಂತ ಪಂಡ ಗ್ಯಾರಂಟಿ ಇಜ್ಜಿ ಚೈನಾದ ಈಗ ಗ್ಯಾರಂಟಿ ಇಜ್ಜತೆ ತುಲೆ. ಹರಿಪುರ ಬತ್ತಿಂಡು ಐನು ಬುಕ್ಕ ದಿಕ್ಕ ಪೋಪ ಬತ್ತಿ ಒಕ್ಕ ಚೂರು ಬಂಗಾದ ಬೇಲೆ ಸುಲಭದ ಬೇಲೆ ದಿಕ್ಕ ಮನ್ಪುಗ ಉಪ್ಪು ಬತ್ತಿನದೆ ಕಲ್ಲುಪ್ಪು ಐಂಡಿಡ್ಕ ಕಲ್ಲುಪ್ಪು ನಾವು ದಿಪ್ಪುನೆ ಬುಕ್ಕೊಂಜಿ ಡೌಟ್ ಉಂಡು ನಿಂಗೆ ದಾಯ್ತ ಗೊತ್ತುಂಡೆ ಕಲ್ಲುಪ್ಪು ಉಂಡತೆ ಜಾಸ್ತಿ ಅಂಗಡಿ ಪೂರ ಪಿದೈದಿ ದಿಪ್ಪರು ಉಲೈದಿ ದಿಪ್ಪು ಜರ ದಾಯ್ಗೆ ದಾಯ್ತ ರೀಸನ್ ಆದಿಪ್ಪು ಬುಕ್ಕ ದೈತ ಅಂದು ಪಂಡ ಕಲ್ಲುಪ್ಪುನ ಪೇರುನ ಒಟ್ಟಿಗೆ ಕುಣಿಯರ ಬಲ್ಲಿಗೆ ಅವಳ ದಾಯ್ಗ ನಿಂಗೆ ಗೊತ್ತಿಜ್ಜಿ ನಿಕ್ಲೆ ಗೊತ್ತಿತ್ತನ ಕಮೆಂಟ್ ಮಂತದ ಪಲ್ಲೆ ದೀಪೆ ಉಪ್ಪುನ ಮಾತ ಇಂಚ ವೆಯ್ಟ್ ಪೂರ ದೇರ್ಪುಣ ಬಂಡತ್ತೆ ಇಂಚ ದೇರ್ಪೆರ ಬಲ್ಲಿ ಬೆದಿಕ್ಕಿ ಫುಲ್ಲು ಬಿದ್ದೈತೆ. ಅಮ್ಮ ಬತ್ತೇರು ಒಂದು ಕಜ್ಪು ಆಯ್ತಮ್ಮ. ಹಾಂ ಕಂಚುಲು ನೀರುಳ್ಳಿ ಬತ್ತಿಂಡವೆ ಅರ್ಥ ಕೋಣಿ ಬುಕ್ಕ ಪಾಡ್ಗ ಇದು ಉಂಡು ತರ್ಪೆ ನಮ್ಮ ಬಡ ಉಂಡು ಅದು ಬತ್ತಿ ನನಗೆಲ್ಲ ಇಜ್ಜೀರು ಜನ ಇತನ ಫೋನ್ ಅಂಪ್ಲೆ ಬರ್ಪೆ ರಪ್ಪ ಉಂಡು ತರ್ಪೆ ಬಡ ಪುಂಡು ರಪ್ಪ ಬರ್ಪೆ ಅಂತೆ ಚೂರು ಲೇಟ್ ಆಪುಂಡಿಗೆ ಬಂತಿರು ಪಪ್ಪ ಜಾಣಿತ ಇಲ್ಲ ಪಿದಾಡ್ನ ಒಣಸಿಗೆ ಪೊಯ್ ಬಲೆ. ಓಕೆ ಓಕೆ ನಾನು ಎತ್ತಿ ಇಲ್ಲಡಿ ಜಾಕಂತುಲಿ ಸೈಲೆಂಟು ಬೆಲ್ಲಿ ನಮ್ಮ ರಡ್ ಉಂಟ ಇನಿ ಕಂಚೋಳು ಕಜಿಪುಗೆ ಕಂಚೂರು ಇಜ್ಜಿ ದಾಯ್ತ ಗೊತ್ತುಂಡೆ ಯಾನು ಶನಿವಾರ ಅಥವಾ ಶುಕ್ರವಾರ ಪೋದಿತ್ತೆ ಉದ್ಯೋಗ ಮೇಲಾಗ ಯಾನ್ ನಿಕಲ್ಡ ಶುಕ್ರವಾರ ಬಂದಿತ್ತೆ 2 ಕಂಪನಿಗೆ ಸೆಲೆಕ್ಟ್ ಆತೆ ಅಂದ್ ಪಂಡ ನೆಕ್ಸ್ಟ್ ರೌಂಡ್ಗೆ ಸೆಲೆಕ್ಟ್ ಆತೆ ಅಂದ್ ಐಟ್ ಶನಿವಾರ ಪೋದಿತ್ತೆ ನೆಕ್ಸ್ಟ್ ಡೇ ಐಟ್ ಫಸ್ಟ್ ಕಂಪನಿ ಪೋಂಡು ಸೆಕೆಂಡ್ ರೌಂಡ್ ಥರ್ಡ್ ರೌಂಡ್ ಪೋಂಡು ಪಿರೊಂಜಿ ಕಂಪನಿ ಸೆಕೆಂಡ್ ರೌಂಡ್ ಪೋಂಡು ಅಂಚ ಓಲ್ ಇಂಕ ತಿಕ್ಕದಿಚ್ಚಿ ಬುಕ್ಕ ಒಂಜಿ ಕಂಪನಿ ನಿಕ್ಲೆಗೆ ಎಂಕ್ಲು ಕಾಲ್ ಮಂತಂಡ ನಿಕ್ಲು ಬ್ಯಾಂಗ್ಳೂರ್ಗು ಬರೋಡು ಇಂಟರ್ವ್ಯೂ ಉಂಡು ಪಂತೇರು. ಸೊ ಅವೊಂಜಿ ಹೋಪು ಅವು ಕಾಲ್ ಬರಿಯರ್ಲ ಯಾವು ಬರದಿಪ್ಪೆರ್ಲ ಯಾವು ಬಿಕಾಸ್ ಕೆಲವು ಕಂಪನಿ ಮಾತು ಅಂಚೆನತಿ ನಮ್ಮ ದಾಯ್ತ ಮಲ್ಪೆರ್ಲ ಅಪ್ಪುಜಿ ನಮಗೆ ಲಕ್ಕಿತ್ತಿನ ತಿಕ್ಕುನು ಅಂಚ ಇಂಚೆಂಚೂರು ಟೆನ್ಷನ್ ಆಂಡು ಐತಾರ ಫುಲ್ ವ್ಲಾಗೆ ಮಂತದ್ದು ಜೇನ್ ಟೆನ್ಷನ್ ಪಂಡ 2 ದಿನ ವೇಸ್ಟ್ ಆಂಡು ಚೂರು ಎಕ್ಸ್ಪೀರಿಯನ್ಸ್ ಆಂಡು ಎಂಚ ಎಪ್ಪುಂಡು ಎಂಚ ರೌಂಡ್ ಇಂಟರ್ವ್ಯೂ ಎಂಚ ಕಂಡಕ್ಟ್ ಮಾಡ್ಪೇರು ಏತ ರೌಂಡ್ ಉಂಡು ಬುಕ್ಕ ನಮ್ಮ ಎಂಚ ಕಾನ್ಫಿಡೆಂಟ್ ಅದು ಪಾತಿರುಡು ಎಂಚಿನ ಕ್ವಶನ್ಸ್ ಪೂರ ಅಂತ ಕೇಳಿರು ವಾಟ್ ಟೈಪ್ ಮತ್ತು ಕ್ವಶನ್ ಕೇಳಿರು ಅವು ಚೂರು ಗೊತ್ತಾಂಡು ಇಂಕ್ ಬುಕ್ಕ ಏತು ಕಾಂಪಿಟೇಷನ್ ಉಂಡು ಗೊತ್ತಾಂಡು ಏತು ಜನ ಏನ ಪಂಡ ಕಲ್ತದ್ದು ಜಾಬ್ ಇಜ್ಜಂಡೆ ಉಳ್ಳೇರು ಜಾಬ್ ಮಾಡೋದು ಉಳ್ಳೇರಿ ಒಬ್ಬು ಫುಲ್ ರಶ್. ಶುಕ್ರವಾರ ಜಾಸ್ತಿ ಇತ್ತೇರು ಶನಿವಾರ ಆತಂಡು ಅಂಚ ಫುಲ್ಲು ಕಾಂಪಿಟೇಷನ್ ಉಂಡು ಆತು ಕಾಂಪಿಟೇಷನ್ ಉಂಡು ನಮ್ಗೆ ಕೊಂಚ ಜಾಬ್ ತಿಕ್ಕೊಡುಂಡ ಆತು ಈಸಿ ಇಜ್ಜಿ ಅಂಚ ತೋಡು ನನ್ನ ಟೈಮ್ ಉಂಟು ನವೆಂಬರ್ 1 ಪಂತತೆ ಜಾಯ್ನಿಂಗ್ ಆ ಜಾಬ್ಗೆ ಅವದಾಯ್ತು ಅಂದು ಪಂಡ ನಾನು ಅಸಿಸ್ಟೆಂಟ್ ಮ್ಯಾನೇಜರ್ ಪಾತಿರ್ದೇನೆ ಮ್ಯಾನೇಜರ್ ಇಂಕ ಮುರಾಣಿ ಶನಿವಾರ ಕಾಲ್ ಮಾಡ್ತಿತ್ತೇರು ಸೋಮವಾರ ಆಫೀಸಿಗೆ ಬಲೆಂದು ಇನಿ ಸೋಮವಾರ ಯಾನ್ ಪೋತುಜಿ ನನ್ನಲ್ಲ ಪುಪ್ಪ ಬತ್ತದಾಯಕ ಪುಪ್ಪಡ ಪರ್ದಾಯ್ತ ಪೋಡ ಬರ್ಚಾಂದು ಕೇಂದು ಮ್ಯಾನೇಜರ್ಡ ಪೋದು ಕೇನೋಡು 1 ತಾರೀಕಿಗೆ ಏನು ಜಾಯ್ನ್ ಆಪೆ ಅಂದೆ ಆ ಒಂದು ಪನ್ವೇರು
ಅಂಡಲ ಇಂಕ ಜಾಬ್ ಮಾತೆಲ್ಲ ಪಣದುಲ್ಲೇರ ಪೂರ್ಚಾಯ್ಕೆ ಪೂರ್ಚಿಂದು ಬಿಕಾಸ್ ಸಂಬಳ ಜಿಂಜ ಕಮ್ಮಿ ಉಂಡು ಸಂಬಳ ಏತು ಗೊತ್ತುಂಡೆ ತಿಂಗೊಳಗು 16,000 ಜಿಂಜ ಕಮ್ಮಿ ಆಂಡ್ ಬುಕ್ಕ 25,000 ಡೆಪಾಸಿಟ್ಲ ದಿರೋಡಿಗೆ ವಾರ ಒಂಜಿ ದಿನ ಫೀಲ್ಡ್ ವರ್ಕ್ಲ ಉಂಡಿಗೆ ಅಂಚೆ ಇಂಕಲ ಬುರ್ಚಿನ ಒಂದು ಉಂಡು ತೂಕ ಅವರವರ ಆಪುಂಡು ತಿಕ್ಕಣ ಆಪರ್ಚುನಿಟಿನ ದಯವಿಟ್ಟು ಬಿಡ್ಪುಣೆ ಅಂದು ಪಂಡ ಅವಳ ತಿಕ್ಕಿಜಿನ ಅಂಚಿನ ಕೆಲಸ ಎಲ್ಲ ತಿಕ್ಕಿಜಿನ ಅಂದು ವಿಟ್ಲಡೆ ಉಂಡು ಕೈತಲೆ ಉಂಡು ಅಂಚ ದಾಯ್ತ ಆಪುಂಡು ಗೊತ್ತಿಜ್ಜಿ ದಾಲ ಡಿಸಿಷನ್ ಎಂಕ್ ಕರೆಕ್ಟ್ ಅದು ದೆತ್ತೊನಿಯರ ಆವೊಂದಿಜ್ಜಿ ಜಿಂಜ ಡಿಸಪಾಯಿಂಟ್ಮೆಂಟ್ ಆನು ಮುರಣಿ ಶುಕ್ರವಾರ ಶನಿವಾರ ಜಾಬ್ ಫೆಸ್ತದ ಅಂಚ ಹೋಗ್ದಿದ್ದಿತ್ತೆ ಅಂಚ ಎಂಕ್ ತಿಕ್ಕದಿಜ್ಜಿ ಎನ್ನನೆ ಮಿಸ್ಟೇಕ್ ಯಾನೆ ಚೂರು ನಲ್ಲ ಇಂಪ್ರೂವ್ ಆವಡು ಆತೆ ಪನೊಲಿ ಆತೆ ಬುಕ್ಕದಾಯ್ತ ಅಂದು ಪಂಡ ಎಂಕಾಂಡು ಪಂಡ ಐತೆ ಪೋಪುನನೆ ಬುರ್ಚಿನಂದು ನೆಕ್ ಇಂಟರ್ವ್ಯೂಗು ಮಾತ ಫುಲ್ ಟೆನ್ಷನ್ ಆಂಡ್ ಎಂಕ್ ಪಂಡ ಏತ್ ಟ್ರೈ ಮಂತೇನೆ ಇನ್ಫೋಸಿಸ್ ಕಾಗ್ನಿಸೆಂಟ್ ಬುಕ್ಕ EXL ಕಾನ್ಸೆರೋ ಜಿಂಜಗೆ ಟ್ರೈ ಮಂತೆ ಮಾತೆಟ್ಲತೆ ಎಂಕೋ ಇಷ್ಟ ಎತ್ತದು ಯಾನು ಇಂಟರ್ವ್ಯೂ ಕೊಲ್ಪೆ ತಿಕ್ಕೊಡು ಪಂಡನೆ ತಿಪ್ಪೆ ಅವು ಏನು ಸೆಕೆಂಡ್ ರೌಂಡು ಫೈನಲ್ ರೌಂಡು ಅಂಚ ಪೋಪುಂಡು ಬುಕ್ಕ ಇಂಚನೆ ನಾರ್ಮಲ್ ಅದು ಪೋದಿತ್ತು ಹಿಂಗೆ ತಿಕ್ಕೊಂಡು ಅಂಚ ತೂಕ ಇಂಚಿನ ಅಪ್ಪನ ಅಂಚೈತೆ ನಾನು ಉಂಟೆ ಬಡವನುಂಡು ಇಂಕ್ ಉಂಕ ಅಂದು ಸೊಸೈಟಿದ ಮುರ್ಚಂತೆ ಯಾನಿತ್ತೆ ಎನ್ನ ನೀರುಳ್ಳಿ ಮಾತ ಪಾಡ್ದಾಂಡು ಅವ ಅದು ಇಲ್ಲಡೆ ಪೋದು ಮೀದು ಫ್ರೆಶ್ ಆಗಿ ಬರ್ತದೆ ಎನ್ನ ಡ್ರೆಸ್ದ ಅಂಗಡಿ ಕುಲೋಂದೆ ಎಂಕಿನಿ ಬೇರಲಾಗ್ತೇನೆ ಎನ್ನ ಡ್ರೆಸ್ದ ಅಂಗಡಿಡು 2 ದಿನ ಕ್ಲೋಸ್ ಇಕ್ಕಲತ್ತೆ ಉದ್ಯೋಗ ಮೇಲೆ ಅಂದು ಅಂಚ ಐತಾರ ಎಲ್ಲ ಏನು ಓಪನ್ ಮಂತದ್ದು ಐತಾರ ಏನು ಬರ್ತದೆ ನೆಜ್ಜಿಡೆ ಅಂಚ ಇಲ್ಲ ಲೇಜೆತ್ತದಿನ ಐತಾರ ಸೋಮವಾರ ಇನ್ನಿ ಅಂಗಡಿ ಓಪನ್ ಮಾಡ್ತೇನೆ ಮಧ್ಯಾಹ್ನದೊಕ್ಕ ಎಂಕ್ ಡ್ರೆಸ್ ಎಲ್ಲ ಸೇಲ್ ಆಂಡು 850 ರೂಪಾಯಿದ ಡ್ರೆಸ್ ಸೇಲ್ ಆಂಡು ಸೊ ಗುಡ್ ಡೇ ಬುಕ್ಕದಾಯ್ತ ಅಂದು ಪಂಡ ಅವು ಯಾನು ಅವು ಪೋತಿಜೀನಿ ಪಂದಿತ್ತತೆ 16,000 ಸಂಬಳದ ಬೇಲೆ ಅಂದು ಐಕೆ ಇನಿ ಬರ್ಪೆನ್ ಪಂದಿತ್ತೆ ಮ್ಯಾನೇಜರ್ ಇನಿ ಪೋತಿಜಿ ತೂಕ ಎಲ್ಲ ಅಂಜಿದ ಮಿನಿ ಪೋಪೆ ಅವೇನು ಕನ್ಫರ್ಮ್ ಅದು ಡಿಸೈಡ್ ಮಂತದಿಜ್ಜಿದ ಆಯ್ತಾ ಅಂದು ಪಪ್ಪ ಪಂಡೇರು ನಿನ್ನೆ ಇಷ್ಟ ಬೊಡ್ಚಿ ಅದು ಬುಕ್ಕ ನಿನ್ನೆ ಇಷ್ಟ ಅಂದು ಸಂಬಳ ಹತ್ತು ಕಮ್ಮಿ ಉಂಡು ಬುಕ್ಕ 25,000 ಡೆಪಾಸಿಟ್ ದಿಡುಡು ಅವು ಒಂಜಿ ಡೆಪಾಸಿಟ್ ಇಜ್ಜಿಂದ ನಾನು ಪೋತ್ವೆ ಡೆಪಾಸಿಟ್ ಉದಾಯ್ತಾ ಕರೆಕ್ಟ್ ಇಂಕದಾಯ್ತಾ ಅಂದು ಪಂಡರೆ ಆ್ಯಪ್ ಜೊತೆ ಫೇಕ್ ಅಲ್ಲ ಪಂಡ ಎಂಚ ನಮ್ಮುನಿತ್ತೆ ಕಾಲಡು ಅಂಚ ಫುಲ್ ಕನ್ಫ್ಯೂಷನ್ ಉಲ್ಲೆ ಡಿಸೈಡ್ ಮಂತದಿಜ್ಜಿ ಅಂಚ ಪಂತಿಲೆಜ್ಜಾನೆ ಬರ್ಪುಜಿನ್ಲ ಪಂತಜ್ಜಿ ತೂಕದಾಯ್ತ ಆಪುಂಡು ಬುಕ್ಕೋರವ್ರು ಎಂಕ ಆಪುಂಡು ಈತ ಇಂಟರ್ವ್ಯೂಗ ಪೂರ ಪೋತೆ ಜಿಂಜ ದಿಕ್ಕಡು ಸೆಲೆಕ್ಟ್ ಆತಿಜಿ ಲಾಸ್ಟ್ ರೌಂಡ್ ಪೂಪುನ ಜಸ್ಟ್ ಸ್ಟ್ರೆಸ್ ಅದು ಇತ್ತೆ ಎಂಕ ಒಂದುಂಡು ಮುರಣಿಯ ಒಂದಿತ್ತಂಡು ದಯತ ಅಂದು ಪಂಡ ಏನ ಡ್ರೆಸ್ದ ಅಂಗಡಿ ಉಂಡು ಕನ್ನಡ ಚಾನಲ್ ಉಂಡು ಬುಕ್ಕ ತುಳು ಬ್ಲಾಗ್ ಚಾನಲ್ ಉಂಡು ನೆನ್ನೆ ಕಂಟಿನ್ಯೂ ಮಂತೊಂದು ಪೂಕ ದಾಯ್ತ ಆಪುಂಡು ತೂಕ ಅಂದು ಅಂಡ ಪರ್ಮಿಷನ್ ತಿಕ್ಕಂದಿಲ್ಲ ಅಲ್ಲಿ ಗ್ಯಾರಂಟಿ ಪರ್ಮಿಷನ್ ತಿಕ್ಕಂದು ಅಮ್ಮ ಓಕೆ ಪಂಡಲ ತಿಕ್ಕಂದು ಪರ್ಮಿಷನ್ ಬುಕ್ಕ ದಾಯ್ತ ಅಂದು ಗೊತ್ತಿಜ್ಜಿ ಫುಲ್ ಕನ್ಫ್ಯೂಷನ್ ಉಲ್ಲೆ ಡಿಸೈಡ್ ಮಂತದಿಜ್ಜಿ ಅಂಚ ಬುಕ್ಕ ದಾಯ್ತ ಅಂದು ಪಂಡ ಎಲ್ಲೆಲ್ಲ ಒಂಜಿ ಇಂಟರ್ವ್ಯೂ ಉಂಡು ಪೋಪೇನ ಜನ ಗೊತ್ತಿಜ್ಜಿ ಇಂಟರ್ವ್ಯೂ ಉಂಡು ತೂಕ ದಾಯ್ತ ಆಪುನೊಂದು ನನೇನು ಈ ವ್ಲಾಗ್ ನಿಡೆಗೆ ಏನು ಮಾಡ್ತೆ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆಗ್ತಿಲ್ಲ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್.